ದುಡ್ಡು ಕೊರು, ತಿಂಡಿ ಬೋಡೇನ? ದುಡ್ಡು ಕೊರಡು. ಏನ್ ಕೊರು. ಆರ್ ಕೊರ್ಪೇರ್ಗೆನ ಗೌಡೇರು? ದುಡ್ಡು ಕೊರು, ತಿಂಡಿ ಕೊರ್ಪೆ. ದುಡ್ಡು ಕೊರು, ದುಡ್ಡು. ಇಂದ ಮೂಲು 10 ರೂಪಾಯಿ ದುಡ್ಡು ಉಂಡು, ಅದೇ ಕೊರು. ಕೊರು, ದುಡ್ಡು ಕೊರು, ದುಡ್ಡು. ಇಂದ ಇಂದ, ಒಂದೊಂದು ಕೊರು. ದುಡ್ಡು ಕೊರು. ಐಕ್ಲ ಗೊತ್ತುಂಡು. ಕೊರು. ಕೊರು, ಮೂಲ್ ಮೂಲು ಮೂಲ್ ಕೊರೋಡತ್ತ. ಅಕ್ಕಗ್ ಕೊರು. ಆಯ್ತು, ಕೊರು. ಅಲ್ಲೇಡ. ದುಡ್ಡು ಕೊರು, ಗುಡ್ ಗರ್ಲ್. ಇಡೆ ಕೊರು ಮೂಲು. ಕೊರು. ಪತ್ತೋನವೇನು ಪೆಜ್ಜಿ ಪತ್ತೋನು. నేను ಪತೊಂದು ಇಂಚ ಕೊರು. ದುಡ್ಡು ಕೊರು. ಹಾ ಹ್ಞೂ, ಕೊರು. ಕೊರು. ಮೂಲು ತಿಂಡಿ ಕೊರ್ಪೆ, ಕೊರು. ಇಂದದೆ ಇಂದದೆ ಇಂದ. ಹಾ, ಕೊರ್ಲೆ ಇಂಚ. ಬಿಸ್ಕೆಟ್. ಇಂಚ ಕೊರ್ಲೆ. ಹಾ, ಬಿಸ್ಕೆಟ್. ಇಂಚ ಹಾ. ಗೆತ್ತೊಂದು ಕೊರು, ಅಕ್ಕ ಅಕ್ಕ ಕೊರು. ಕೊರು ಇಂಕ ದುಡ್ಡು, ದುಡ್ಡು ಕೊರು. ಪತ್ತೋನು. ಕೊರು. ಪತ್ತೋನು. ದಿನ ಹಾಕುವಲ್ ಗೆತ್ತ. ಆಪುಜಿ ಇಂದು ಕೊರ್ಲೆ ದುಡ್ಡು. ಕೊರ್ರೆ ಅಪ್ಪಾಜಿ ಅಂದು. ಕೊರು ಇಂಚ. ಕೊರು ಬಾಯ್ಡ ಬರ್ತ ಮಿತ್ತ. ಹಾ, ಅಂಚ ದುಡ್ಡು ಕೊರು, ಕೊರು, ದುಡ್ಡು ಕೊರು, ಕೊರು, ಪತ್ತೊಂದು ಕೊರು. ಕೊರು ಅಕ್ಕಾಗ ಪತೊಂದು. ಅಂಚ ಇಂಚ ಕೊರು. ತಿರ್ತ. ಆ, ಜುಮ್ಮಿ. ನಾ ಇಂದದೆ ಇಂದದೆ, ದುಡ್ಡು ಕೊರ್ದೆ, ಬಿಸ್ಕೆಟ್ ಕೊರ್ದೆ ಬಾಲೆಗೆ. ಬಾಲೆ ಕೊರ್ಪೆ, ಬಾಲೆಡ ಕೊರ್ಲೆ ದುಡ್ಡು. ಕೊರು ಅಕ್ಕ. ಅವತ್ತು ಕೊಟ್ಟು. ಮೂಲ್ ಕೊಲ್ಲೆ ಅಲ್ಲ, ಪತ್ತೊಂದು ರಾಪುಜಿ. ಹ್ಞೂ. ಪತೊಂದು ಕೊರ್ಲೇನು? ಕೊಲ್ಲೆಪ್ಪ, ದುಡ್ಡು ಕೊಡ್ನ ಮಾತ್ರ ತಿಂಡಿ ಕೊಪ್ಪು ನಾನು. ಹ್ಞೂ, ಇಲ್ಲ, ಮೂರು ಪತ್ತೊಂದು ಬರಾಬರ್ ಬರಾಬರ್. ಮೂರು ಕೊರು ದುಡ್ಡು. ಹ್ಞೂ, ಬರಾಬರ್ ಮಿತ್ತು ಬರ. ಬರ್ತು ಬರ್ತು. ಬರ್ತ. ಬರ್ತು ಮಿತ್ತು. ಮಿತ್ ಬತ್ತು. ಬರಾಬರ್. ಬತ್ತು ಮಿತ್ ಬತ್ತು. ಈ ಕೊರ್ನ ಮಾತ್ರ ಎಂಕ್. ಆಪುಜಪ್ಪ. ಹ್ಞೂ, ಅವು ಕೊರ್ಪುಂಡು. ಪತೊಂದು ಗೌಡರೆ. ಅವು ಪತೊಂದು. ಪತೊಂದು. ಇಂದೊಂದು. ಪತೊಂದು. ಜುಮ್ಮಿಗೆ ತಿಂಡಿ ಬೋಡಾ? ಬೋಡಾ? ದುಡ್ಡು, ದುಡ್ಡು ಕೊರುಚಾ ಗೌಡರೆ? ಈಗ ದುಡ್ಡು ಪಟ್ಟು ಅಂತ ಇರುತ್ತೆ. ಕೊರ್ಲೆ, ಕೊರಿ ಪಕ್ಕ. ಹ್ಞೂ, ನಾನು ಕೊರಿಯ. ಅಲ್ಲ, ಹಾಲು ಕೊರೋಡು. ಹ್ಞೂ. ಕೊರು ಮಗ್ನೆ, ನಾ ಒಂದೆಟ್ಟು ತಿಂಡಿ ಬೋಡ ನಿಕ್ಕ ಒಂದೆಟ್ಟ.